ಸತ್ಯಲ ಗೊತ್ತು ಜೇರನು ಮೇ ಬೇರೆ ಮುಲ್ಪದ ನೇಬರ್ದ ಕ್ಲಾದಿಪ್ಪು ಪಿಂಕ್ ಇಲ್ಲ ಒಂಜಿ ಟಾಸ್ಕ್ ಎತ್ತಂಡ ಟಾಸ್ಕ್ ಮುಗಿಂಡು ಒರಿದಿನ ಬಟರನ್ ಸಿಂಬೆ ತಿನ್ನೊಂದುಲ್ಲೆ ಇಲ್ಲದಗುಲು ಪೋಪುನಲ ಕ್ಯಾರೆಚ್ಚಿ ಐಕೆಂಗುಲ್ ಮುಲ್ ತೆಂಗದ ಕೊಲ್ದ ಅದು ಒಂದಲ್ಲ ತೋಂದಲೆ ಬತ್ತೆ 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 ರೋಜಿ ಅಪ್ಪ ಪುರ್ಚಿ ಪುರ್ಚಿ ಬಸಂತೆ ಆಯನ ತಿಂದದೆ ಮುಗಿತಜಿ ಅಲೆ ಕೂಡ ತಿನ್ನೊಂದುಲ್ಲ ಲಕ್ಕತಜೆ ಪೊಯ್ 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 ಒಳ್ಳೆ ಬತ್ತೀನಿ ನಮ್ಮ ಮೂಲೆ ದೆಂಗದು ಅಲೆ ಒಂಜಿ ತುಂಡು ಬಟರೆಲ್ಲ ಪತ್ತೊಂಬ ಇದ್ದಿ ನಮ್ಮ ಮೂಲೆ ದೆಂಗದು ಕುಲ್ಯ ಶೇ ಕೋಟದಲ್ಲ ಅಲ್ಪ ಅಲ್ಪ ದೆಂಗದು ಕುಲ್ದೊಡು ಕೈತಲಾಂಡು ನಮ್ಮ ಚೆಕ್ ನಿಕ್ಕಲಂಜಿ నీకు ಬಟಾರೆ ಮುಖ್ಯ ಅಂಡತ ಮಗ್ಗ ಇಲ್ಲದಕ್ಕಲ್ಲ ಕ್ಯಾರಿಜ್ಜ ತೈಕೆ ದೆಂಗದು ನೆಂಕುಲು ರಡ್ಡು ಸಲ ಅಂಡು ನನರ ದೆಂಗದು ನೆಟ್ಟು ಸಿಂಬಾಗ ತಿಕ್ಕೆರವಲ್ಲಿ ಅಬ್ಬಾ ಟಾಸ್ಕ್ ಎಂಚಲ್ಲ ಅಂಡು ಎಂಕುಲು ಟಾಸ್ಕ್ ಗಂದಿನಿ ಬೈದಿನಿ ಬೊಕ್ಕ ಕೋಡಲಂಚೆನೆ ಈ ಸಿಂಬನೊಟ್ಟಿಗೆ ಸಿಂಬೆ ಬಲ್ತೇನೆ ಎಂಕುಲು ದೆಂಗದು ಸುಮಾರು ಪೊರ್ತು ಪೋಪುಂಡತ ಹಾಂ ಇನಿ ಪೊಪ್ಪ ಸಿಂಬನ್ ಮೀಪ ಒಂದುಲ್ಲೇರು ಏಪಲ ಅಮ್ಮ ಮೀಪ ವೇರು ಇನಿ ಪೊಪ್ಪ ಮೀಪ ಒಂದುಲ್ಲೇರು ಚಿಂಬು ಎನ್ನ ಬಾಬಿ ಚಿಂಬು ಐಸ್ ಐಸ್ ಉಂಡೆ ನೀರು I I ಮನ್ನಡೆ ಪುಣತೆ ಏತದೆ ಉಂದು ಮೀಪನಲ್ಲ ವೇಸ್ಟ್ ಮಸ್ತ್ ಕಂಬೆಲ್ಲ ನೋಡ್ಬೇಕು ಎಡ್ಡೆ ನೆರೆಲ್ಲ ಬರ್ತದೆ ಅవి ಉಡ್ತುನ ಸರಿ ಆಗ್ತದೆ ಕಾರು ಪೂರ ಕುರ್ರೆ ತುಲೆ ಏನ ನಾನು ನನ್ನ ಎಡಿಟಿಂಗ್ ಕೆಲಸ ಯೂಟ್ಯೂಬ್ ವರ್ಕ್ನಲ್ಲಿ ಸ್ವಲ್ಪ ಬ್ಯುಸಿಯಾದ ನಂತರ ಇಲ್ಲಿ ದಡಬಡ ದಡಬಡ ಹಿಂದೆ ಸೌಂಡ್ ಬರ್ತಾ ಇತ್ತು. ಅದಕ್ಕೆ ಬಂದು ನೋಡುವಾಗ ಇಲ್ಲಿ ಯಜಮಾನರು ಎಂಥದ ಒಕ್ಕುತ್ತಿದ್ದರು. ಆಂಡೆ ಬೇಲೆ ವಾಪಂತಿ ಇದು ಚಿಕ್ಕ ಚಿಕ್ಕ ಪಂತಿ ಎಲ್ಲ ಕ್ಲೀನ್ ಮಾಡಿದ್ರೆ ಇಲ್ಲಾದ್ರೆ ಮರ್ಯಾದರಲ್ಲಿ ಜೋರು ಅದು ಬುಲೆಪುತ್ತದೆ. ಅಲಕ್ಕ ñಕ್ಕೆ ಮಲ್ತೇನೆ ಅಂದ ಎನ್ನಂದೇತ ಅದು ನಾನು ನೀರು ಹಾಕಿ ಬೆಳೆಸಿದ್ದೆ ಒಂದು ಎಂಚಿನ ಎಂಚಿನ ಪೊಂಗಾರೆ ಪೊಂಗಾರೆ ಆ ದಿಯ ಬಾಲೆಪ್ಪುನಾಗ ಪೊಂಗಾರೆ ಗೋಡೆಡೆ ಪೋಂದು ಇತ್ತು ಮುಟ್ಟಿದರೆ ಪೆಟ್ಟು ಬೀಳ್ತದೆ. ಹಾಗಿತ್ತ ಪೊಂಗಾರೆ ಮೂಲೆ ನಡ್ತೀನಿ ಅದು ದಿಯ ಇತ್ತಲ್ಲ ಬಾಲೆನೆ ಅವೆಂಚಿನೊಂಜಿ ಬಾಯಿ ಈ ಸಲ ಪಂತಿ ಜಾಸ್ತಿ ಆತನ ಅದೇ ದೀಲೆ ಅವು ಪೆತ್ತ ಬರ್ಪುಂಡು ಅದ ಪೆತ್ತ ಗಂಡ ಕೊರ್ಚಿ ನೆಂದು ಪೂರ ಪಜಿರನ್ ತಿನ್ಪುಂಡವು ಪೆತ್ತ ಎನ್ನ ಕರಿಬೇವುದ ಬೇಸೊಪ್ಪುದ ಗಿಡದ ಎಂಚ ಆತುಂಡು ಪಂದು ಇಂಚಿನ ನೀರು ಪಾಡು ನೀರು ಪಾಡ್ನ ನೀರು ಪಾಡಿ ಕೊಡ್ಲೆ ಆಪುಂಡ ಏರ್ ಬನ್ನಿ ಅಂದೆ ಏತು ಸೂಪರ್ ಏತು ದೈ ಆತನ್ ಎನ್ನ ಕಟ್ಟೆ ಕಟ್ಟಿನ ಪ್ರೂಫ್ ಉಂಡಿ ರೇತು ನೀರು ಪಾಡಿಯ ಕೊಂಡಾರಡಲ್ಲ ಕಟ್ಟೆ ಪೂರ ಕಟ್ಟದ ದಾದಾ ಪೂರ ಪಾಡುವ ಪನ್ ಸೀಕ್ರೆಟ್ ಎಂಕೆ ಗೊತ್ತು ತುಗಿರು ಪನ್ಲೆಗೆ ನಾನು ದಾದಾ ಪೂರ ಪಾಡ್ದೆ ಗುಲ್ಗುಸು ಗುಲ್ಗುಸು ಡಿ ನೆಸ್ಲಿ ಕೊರಸ್ಲಿ ಕಾಂಗ್ ಮಸಾಲ ಕಾರ್ನ್ ಮಸಾಲ ಮೈದಾ ಅರಿತ ಪೊಡಿ ತೆತ್ತಿ ಮೆರ್ನೊಂಜಿ ಇಲ್ಲ ಅರ್ಧ ಮೆರ್ನೊಂಜಿ ಇಲ್ಲ ಅರ್ಧೋಡು ಉಂತುದುಂಡತೆ ಶೇ ದಾನೆ ಲೋನ್ ಆತುಜಾ ಹಾಂ ಟೈಲ್ಸ್ ಐನೆ ಲೋನ್ ಆತುಜಾ ಶೇ ಹಾಂ ಬಂದ ಚಾ ಬರ್ಚಾ ಏ ಅಲ್ಪ ತೋಟದ ಪುರ ಬೇಲೆ ಒಂದೇ ಓಡೆ ಬತ್ತ ಮೂಲು ಕಡಿಟು ಗುಲ್ದಿನಿ ಚಾಕ್ ಅಮ್ಮ ಸಿಂಬಾರ 4 ಎಕರೆ ಜಾಗ ಉಂಡುಗೆ ಓಲಿಯಪ್ಪ ಕಲ್ಲಾಡ್ಕದ ಮಡಿಕೇರಿ ಮಡಿಕೆ they ಅವೆನ್ ಇರ್ನ ಬೇತೆನೆ ಪಾಡೋಡಿಯೇ ಇರ್ನ ಡ್ರೆಸ್ ಬೇತೆನೆ ಪಾಡೋಡು ಸಿಂಬಾನ 4 ಎಕರೆ ಜಾಗ ಉಂಡುಗೆ ಓಲಿಯಪ್ಪ ಮಡಿಕೇರಿ ಮಡಿಕೇರಿ ಕಂದು ಎಂಚಿನದೆಯಪ್ಪ ಏಲಕ್ಕಿ ತೋಟದ ಏಲಕ್ಕಿದ ಏಲಕ್ಕಿ ಬೇಗ ಬೇಲೆ ಏಲಕ್ಕಿ ದೈ ಉಂಡುಗೆ ಅಂಚೆ ಮೇರ್ ತುಯೇರು ಹಿಂಗೆ ದಾಯಲ ಸಿಂಬೆ ಆರ್ಲ ಸಿಂಬೆಲ ಅಂಚೆ ಗಾಡಿ ಬನ್ ಕಾರ್ ಬಲ್ಲೆ ಈಗ ಇರ್ನ ಟೂ ವೀಲರ್ ಯಾವುಜಾ ಟೂ ವೀಲರ್ ದೈಗ್ಯಮ್ಮ ಟ್ರೈನ್ ಬಲ್ಲೆಯಪ್ಪ ಟ್ರೈನ್ ಟ್ರೈನ್ ಆವ ಬೊಂಬಾಯಿದ ರೆಕ್ಕೆ ಜನ ನಿಮಾನವ ಗಾಡಿ ಬನ್ನ ಬಲ್ಲ ಏಸಿದ ಹಾ ಗುದ್ದೋಡ ಇಟ್ಟು ಜಿಂಗ್ ಜಿಂಗ್ ಡಿಜೆ ಬರೋಡ ಗಾಡಿ ಗಾಡಿ ಈ ಎದುರು ಆಯ್ತು ಮಿತ್ತು ಕಟ್ಲೆ ಮಿತ್ತು ಟಾಪುಡು ಮಿತ್ತು ಕಟ್ಲೆ ಟಾಪುಡು ನಮಗೆ ಕೆಬಿತದ ಎಂಬೆದೆ ಇದ್ದೀನಿ ನರಕ್ಕ ತೋಜುಂಡು ದೀತೋಡು ಕೆಬಿ ಕಿರುಮುಂಡಿ ದೇವರೇ ಏ ಒಂದೇ ಒಬ್ಬ ಹೆಂಗೊಂದು ರಡ್ಡಿಗಿಲ್ಲ ಏಲಕ್ಕಿ ನವೆ ಚಾವಡ ಶನಿವಾರ ಒಂಜಿ ಬುತ್ತಿ ಮಲ್ತು ದೀಪೇರು ಸಾಧಾರಣ ಗುರುವಾರ ಮುಟ್ಟ ಎಲ್ಲ ಇಜ್ಜಿ ಶನಿವಾರಗಳು ಒಂತೆ ಒರಿಯು ನೈಟ್ ಹಾ ಅಣ್ಣೆ ಕೊನಪೆ ಇನ್ನು ಬೇಯ್ಪದಿ ಇದು ಡೈಲಿಂದ ದೀತದಿಂದ ಸೊಪೋಟೆ ಆತನದಲ್ಲ ಕೋರ್ ಚಿಂದಿದ್ದು ಕೋರ್ ಚಿಂದಿದ್ದು ಕೋರ್ ಚಿಂದಿದ್ದು ಚೇಚಿಲೆ ಚೇಚಿಲೆ ಸೋಕಿನಿ ಮೀತ ಗಮಸುನ ಇವತ್ತು ಗಮಸು ಇನಿ ಮೀತ ಸೋಕು ಗಮಸುನು ಈ ರಾಯನ ಕಾಯ್ತಾ చెప్పారా ನೀ ದಾನೆ ಅಪ್ಪಣ ಬಾಳೆ ಸಿಂಬೆ ಕಾಯಿ I Bobby ಬಾಳೆ ಸಿಂಬೆ ಕಾಯಿ ಬತ್ತಿ ಇನಿ ವಾಡ್ರಿ ಬತ್ತಿ ರೆಡಿ ವರ್ದಿಂಜಾವ್ ವರ್ದಿಂಜಾವ್ ಬರ್ಸಾತಿನ ಪುಡ ಅಂದಣ್ಣ ಚಂದ್ಯಾವ್ ಸೌಂಡ್ ಇಪ್ಪಡು ದೆಡ್ಡೆ ಅಂತೆ ಸೌಂಡ್ ಇಪ್ಪಡು ಓಲ್ಗೆ ಓಲು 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 ಎಡ್ಡೆ ಮರದ ಪೊಡಿ ಮರದಿಂಜಾಲೆ ಚಂದ್ಯ ಅಂದಕ ಬರ್ಸಾಗ ಬರ್ಸಾಗ್ಲ ಪುಡ ಅಂದಿನ ಪುಡ ಅಂದಿನ ಮರ್ಜ ಬರ್ದಿಂಜಾಲೆ ದಾಯೆ ಎಂಕ ಬಡ ವಿಜ್ಜಿ ಕಾಡ ಅಧಿಕ ಅಧಿಕ ಬಸಂಗದೆ ಮೊಕ್ಲೆ ಕುಕ್ಕು ಬಂಡ ದಾನೆ ಹಾಕೊಂಡು ಒಂಜಿ ಕುಕ್ಕುನು ದೀಪುಜೇರು ಚಟ್ನಿ ಚಟ್ನಿದು ಎಂಚಾತನ ಎಂಚಾತನಂದು ಎಂಚಿನ ಕುಕ್ಕುನು ಯಾನೊಂಜಿ ಮರಿಯಲ ಸರಿ ಏಪತ್ತುಂಡಲ್ಲ ಕುಕ್ಕು ಚಟ್ನಿ ಕುಕ್ಕು ಚಟ್ನಿ ಚಟ್ನಿ ಅಂತಂದ್ರೆ ಗೋಂಗು ಚಟ್ನಿ ಗೋಂಗು ಚಟ್ನಿ ಅಂತ ಬೆಲ್ತಡಿತ ಬೆಲ್ತಡಿತ ಚಟ್ನಿ ಬಾರಿ ಸೋಕ ಗುದ್ದೋಡು ಸೋಕು ಬೆಲ್ತಾಡಿ ಗಡ್ಡ ಗಡ್ಡದ ಬಾರಿ ಸೋಕ್ ತೋಜು ಲುಕಿಂಗ್ ಹ್ಯಾಂಡ್ಸಮ್ ಮತ್ತೆ ರೈಸ್ ಪಾಟರ್ ಕಾಂಡದೀತ ಗಂಜಿ ನನ್ನೆಲ್ಲ ಪೊಗೆ ಬರ್ಪುಂಡು ಬೆಚ್ಚ ಬೆಚ್ಚ ಪುಗೆ ಒಂಜಿ ಕಾಂಡೆ 10 ಗಂಟೆ ದೀತೇನೆ ನನ್ನೆಲ್ಲ ಗಂಜಿ ಆಂಡ ಕಬಿಡೋಡು ಬಂದಿಜ್ಜಿ ಕಬಿಡೋಡು ಬಂದಿಜ್ಜಿ ನುಪ್ಪ ಅಂಡ ಕಬಿಡೋಡು ದೀಪಾವಳಿಯ ನಿಕ್ಲೆಗ್ ಬಜಿಲ್ ತಿನ್ನೊಂದುಲ್ಲಾರು ಬರ್ಸಕ್ಕೆ ಬಜ್ಜಿಲ ರಾತ್ರಿ ಇನಿ ಬಾರಿ ಜೋರು ಬರ್ಸ ಕಾಂಡೆ ಕಾಂಡೆನೆ ಕೋಡಂಜಿ ಗುಡ್ಡೆ ಚಾ ಮಲ್ತಿನೇ ತಾಡ್ ಮಾರ ಇದನ್ನೆಲ್ಲ ಚಾಲ ಇಜ್ಜದೆ ಮತ್ತೆ ಜೋಕ್ಲೇನು ಮೀಪದ ಪೌಡರ್ ಆಡು ಕುಲ್ಲ ಇಲ್ಲ ಕುಲ್ಲ ಅದು ಇಂಕು ಕೆಲವರೆಗೆ ಹಾಯ್ ಪನ್ರೆ ಇನಿ ಶುಕ್ರವಾರ ಕಾಂಡೆ ಕಾಂಡೆನೆ ಕುಲ ಅಂದ ಕಾಂಡೆ ಕಾಂಡೆ ಮಂಡೆ ತಾಂಡಿಯ ಗಂಟೆ ಎಂಚಿ ಹೆಚ್ಚಿನ ಗಂಟೆ ತಾಂಡ್ವಲೆ ಎನ್ಮರ ಅಂಡ್ ಇಂಚ ಬರ್ಸ ಮುಗಲ್ಪುರ ಅಂಡ್ ದಾದನ ಲೇಜಿ ಲೇಜಿ ಬೋರ್ ಬೋರ್ ಆಪುಂಡು ದಾಲ ಮಲ್ಪೆರ್ಲ ಮನಸ್ಸಿಪ್ಪುಜಿ ಎನ್ನೊಂಜಿ ರಡ್ಡ ಅನುಭವ ಬಂದು ಇರ್ತದೆ ಮುರಾಣೊಂಜಿ ಮುರಾಣಿ ಪಂಡೊಂಜಿ ತಿಂಗಳ ಆಂಡ ಅಂದ್ ಕಮೆಂಟ್ ಬರ್ತದೆ ಎಂಕ್ ಅವಂಜಿ ಥರ್ಸ್ಡೇ ಎವ್ರಿ ಥರ್ಸ್ಡೇ it happened ಒಂಜಿ ವಿಡಿಯೋ ಮಲ್ತಿತ್ತಾನು ಆಯ್ ಕೊಂಚ ಕಮೆಂಟ್ ಬರ್ತಿತ್ತು ನಾನು ಪಿಂಕ್ ಇಲ್ಲದ ಬಂತು ಹೆಂಗೆ ಸತ್ತೆಲ್ಲ ಗೊತ್ತು ಜೇರನು ಮೇ ಬಿ ಏರ ಮುಲ್ಪದ ನೇಬರ್ದಕ್ಲ ಆದಿಪ್ಪು ಪಿಂಕ್ ಇಲ್ಲದ ಪಂದು ಪುದರ್ ಬಟ್ ಪಿಂಕ್ ಇಲ್ಲದ ಏನು ಕಮೆಂಟ್ ಮಾಡ್ತಾರೆ ಅಂಚನೆ ಕೋಡೆ ಒಂಜಿ ಕಮೆಂಟ್ ಕೋಡೆ ಕಮೆಂಟ್ ಹತ್ತು ಕೋಡೆ ಫೇಸ್ ಟು ಫೇಸ್ ಯಾನು ವೀಡಿಯೋ ಮನ್ಪುನಗನೆ ಒಂಜಿ ಪರಿಚಯದಕ್ಲು ಅಕ್ಕ ಇರು ವೀಡಿಯೋ ಮನ್ಪುವಾರತ್ತೆ ಅವೇನು ದಾದ ಮನ್ಪುವಾರು ಒಯ್ಟ್ ಅಪ್ಲೋಡ್ ಮನ್ಪುವಾರು ಒಯ್ಟ್ ಪಾಡುವಾರು ನಾವು ಯೂಟ್ಯೂಬ್ಡು ಬಂದೆ ಅಂದ ಅವೇ ಯಾನ್ ತುಯ್ಯ ಐಟ್ ವರ ಅಂಡ ಇತ್ತೆ ಇಂಕ ಅವು ತಿಕ್ಕೊಂದಿಜ್ಜಿರ್ನ ವೀಡಿಯೋಲು ಈಗ ಮಂಡೆ ಅಂಚ ವೀಡಿಯೋಲು ತಿಕ್ಕುಜಿ ಅವು ಸಬ್ಸ್ಕ್ರೈಬ್ ಮಲ್ಪೊಡು ಅಂಚ ಪಂಡ ದಾದೆ ಅಕ್ಕ ಅವಳು ಕೆಂಪುದೊಂಜಿ ಬರೆದಿಪ್ಪೇರು ಕೆಂಪುಡು ಅವೇನು ಪ್ರೆಸ್ ಮನ್ಪೊಡು ಓ ಅಂದೆ ಇರು ವಾಟ್ಸಪ್ ಸೆಂಡ್ ಮಲ್ಪುಜಾರ ಹೊರ ಮನ್ಪೊಲಿ ಬಟ್ ಎಪಾಲೆ ಅನ್ ಮನ್ಪುಜಿ ಆ ನೇರ್ ದುಂಬುಲು ಅಂಚ ಶೇರ್ ಮಂದಿಜಿ ಪಂಡೆನ್ ಎಂಕ ಅಪ್ಪಗ ಗೊತ್ತಾಣೆ ನಮ್ಮ ಎಗ್ದಿ ಸ್ಟಾರ್ಟಿಂಗ್ ಪನ್ನೊಂದಿತ್ತಲ್ಲ ಏಪಲ್ಲ ಯೂಟ್ಯೂಬ್ ಮಲ್ತಿನ ಅಪ್ಪಗ ಈ ದಾಯ ಪನ್ಪುಜ ಮಾತೆರ್ಲ ಸುರುಕ್ಕೆ ಪನ್ಪೇರು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಅಂತ ಈ ಓಲ ಪನ್ಪುಜ ದಾಯ ಪನ್ ಯಾನ್ ಪನ್ನೊಂದಿತ್ತ ಜನಕ್ಲೆಗ್ ನಮ್ಮ ಇಷ್ಟ ಅಂಡ ಅಕುಲಾದೆ ಮನ್ಪುವೆರ್ ಅವ ಪನೊಡು ಪಂದ್ ಇಜ್ಜಿ ಇಂದ್ ಪನೊಂದಿತ್ತೆ ಅಂದ್ ಅಕುಲಾದ ಮನ್ಪುವೆನ್ ಕೆಲರ್ಗ ತಿಪ್ಪುಜತ ಮಲ್ಪೊಡು ಪಂದ್ ಅಪಗ ಪನೊಡತ ಅಂದ್ ಪನೊಂದಿತ್ತಲ್ಲ ಇತ್ತೆ ತೂನಗೆ ಕೋಡರ್ ಇನ್ಸಿಡೆನ್ಸ್ ತೂನಗೆ ಎಂಕ್ ಆಂಡ್ ಇಜ್ಜಿಂದರ ಕೆಲರೆ ಗೊತ್ತಿಪ್ಪುಜತ ಐಕೆ ಪನ್ ಪನೊಡು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತ್ರ ಅತ್ತು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪಂಡಲ ಕೆಲರ್ಗೆ ಅರ್ಥ ಆಪುಜ ಈಗ ಪಕ್ಕದಲ್ಲಿ ಕಾಣುತ್ತಿರುವ ರೆಡ್ ಬಟನ್ ಅನ್ನು ಕ್ಲಿಕ್ ಮಾಡಿ ಪಕ್ಕದಲ್ಲಿ ಕಾಣುತ್ತಿರುವ ಬೆಲ್ ಬಟನ್ ಅನ್ನು ಕ್ಲಿಕ್ ಮಾಡಿ ಪನೊಡು ಬಂದು ಎಂಕ ಕೋಡೆ ಗೊತ್ತಾಗ ಅದೇ ಯಜಮಾನ್ರೆ ಹಾಂ ಬೆಲ್ ಮಾಡಲಿ ಅಪ್ಪಗ ಬೆಲ್ ಮಾಡುವೆ ಲಕ್ಕ ಲಕ್ವಾರ ಇತ್ತೆ ಬಜಿಲ್ ಎಂಚ ಕಂತುಂಡ ಬಜಿಲ್ ದೂರ ಅಪ್ಪ ಬಜಿಲ್ ದೂರ ನಿಜ ನಾನು ಬಾರಿ ಕೊಂಡಾಟ ಕೊಂಡಾಟ ತೋಜುವರು ಬಾರಿ ಕೊಂಡಾಟ ಕೊಂಡಾಟ ತೋಜುವರು ಬರ್ತಡೇ ಬಾರಿ ಈ ಚಾತ ಟಾಸ್ಕ್ ದಾದೆ ಬರ್ತಡೇ ದೊಕ್ಕ ಸೋಕಾಯಿನ ಪೊರ್ಲಾಯಿನ ಆ ವಂಚನೆ 25 ವರ್ಷ ಕಾರ್ದಿನ ಕುರ್ಲು ಕುರ್ಲೆ ಆಪಿನಿ ಜೋಕುಲು ಅಂಚ ಮೀಸೆ ಪುಟ್ಟನಾತೆ ಆತ ಪುಟ್ಟನಾತೆ ಹೊರ ಬ್ಲೇಡ್ ಬಾರ್ದೆ ಮನೆಗ ಆತೆ ಹೊರ ಬ್ಲೇಡ್ ಬಾರ್ದೆ ಈದಾದ ನಕ್ಕೇರ್ ನುಂಬೆ ಅಂದು ಎಂಚಿನ ನೆನಪು ಮಲ್ತೀನಿ ಈ ಚಾತ ಟಾಸ್ಕ್ ಗಡ್ಡದ ಇದು ನೇರೇಗ್ಲ ಗೊತ್ತಾಗ್ತದೆ ನಿಗಲ್ ತೂತು ಜನ ಎನ್ನ ಮೋನೆ ನಿಂತೇರ ತೂಲೆ ಮಾತ ಎಂಚ ಉಂಡು ಎನ್ನ ಮೋನೆ ಮಕ ಗಡ್ಡ ಮುರಾಣಿ ಪುರ ಗಡ್ಡ ಮುರಾಣಿ ಪುರ ಇಂಚೆ ಇತ್ತು ಗಡ್ಡ ಇಂಚ ಮಾಡ್ತಾನೆ ಇತ್ತೆ ದಾಲ ಇಂಚೆ ಅವು ಕಿರ್ಂಬೆರ ಸುರಾಣ ಅಂದು ಒಂದು ಕಿರ್ಂಬರ ಗಡ್ಡ ಬತ್ತನತ್ತ ಗಡ್ಡ ಇಂಕ 25 ವರ್ಷದ ಗಡ್ಡ ಆರ್ಪುಂಡು ಬೊಕ ನಿಕಲರೋಡು ಬರ್ಸಪುರ ಎಂಚ ಉಂಡು ಬರ್ಸಪುರ ಎಂಚ ಉಂಡು ಬರ್ಸ ಬಂಡ ನೀರು ಪಂತೆ ಒಂಜಿ ತೆಡ್ಡು ಬೈದು ನನ್ನ ನಿಕಲ ಕುಲ್ಲಾರು ಮಿತ್ರ ಹತ್ವರ ನಮ್ನೆ ಬಡ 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 ಆಪೇದನು ಈರ್ ಕುಲೋನ್ನೇನ ರಾತ್ರಿ ರಾತ್ರಿ ಕುಲ್ದುಂಡೆ ಬಡ ಜೈಜಾನು ಅಂಚ ಮಾತಕಾತೆ ತೆಡಿಲುದ ಈರ್ ಪೋಡಿಯಾರ ತೆಡಿಲುಗು ಬೋಡಿಗೆ ಒಂಜಿ ಮಂದಿರಿ ಬಾರ್ದಿಕ್ಕೆ ದಿನ ಎರಡು ಮಂದಿರಿ ಮುಸ್ಕು ಬಾರ್ದ ಅಡಿಗೆ ಉಳ್ಳ ಸೇ ಎಂಕಿ ಮರಿ ಅಲ್ಲಡೆ ನೆಟೆ ಕುಲೊಂದು ಬರ್ಸ ಬರ್ಪುನ ಗಾಳಿ ಬರ್ಪುನ ತೂಪಿನ ಪಂಡ ಬಾರಿ ಖುಷಿ ಆಪುನ್ ಬರ್ಸ ಬರ್ಸ ಅಂಡಲತ್ತು ಗಾಳಿ ಬರ್ನಾಗ ತೂವೊಡು ಆ ಎಂಚಿನ ಬೀಜುನು ಇರೆ ಮಡಲ್ ಬೊಕ ಮರತ ಗೆಲ್ಲುಲು ಪೂರ ಸೂಪರ್ ಆಪುಂಡು ವ್ಯೂ ತೂಯರೆ ಅಂಡ ದಾದನ ಬೋರ್ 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 ಬರ್ಸ ಬರ್ತುಂಡ ಈಜಿನ ಒಂಜಿ ಪಿದಾಯಿ ಪೂರ ಸುತ್ತಾರೆ ಎಡ್ಡೆ ಆಪುಂಡು ಬಿಲ್ಲದುಲಾಯೆ ಕುಲ್ಲೊಡಾಪುಂಡು ಬರ್ಸ ಅಂಡ ದಾದನ ನೆನಪು ಮಲ್ತೆ ಪನಿಯರೆ ಮರತ್ತುಂಡು ಅಂಚ ದಿಪ್ಪುನಾಗ ಎಕಡು ಪಂಡ್ಲಕ ನನ ಯಾನ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ರೆಡ್ ಬಟನ್ ಕ್ಲಿಕ್ ಮಲ್ಪ್ಲೆ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪ್ಲೆ ಪನೋಡ ಆಪುಂಡ ಪಂದ್ ತೂಪುಂಡು ಪನೋಡ ಪ್ರತಿ ವೀಡಿಯೋಡು ಪಂದ್ ಎಂಕ ಪನಿಯರೆ ನಿಜ ಅದು ಸಮಾಧಾನ ಇಪ್ಪು ಇಜ್ಜವು ದಾದಂದು ಪನ್ಪು ದಯ ಪಂಡ ನಮ್ಮ ಸಬ್ಸ್ಕ್ರೈಬರ್ ಮಲ್ಪ್ಲೆ ಪಂಡ ಏರ್ಲ ಮಲ್ಪುಜೇರು ನಮ್ಮ ಇಷ್ಟ ಅಂಡ ಮಾತ್ರ ಮನ್ಪುನು ನಮ್ಮ ವೀಡಿಯೋ ಇಷ್ಟ ಅಂಡ ನಮ್ಮ ಇಷ್ಟ ಅಂಡ ಮಾತ್ರ ಜನ ಮಲ್ಪುವೆರತ್ತಂದೆ ನಮ್ಮ ಮಲ್ಪ್ಲೆ ಎಂದು ಪಂಡ ಮಲ್ಪುಜೆರು ಪನ್ಪುನ ಎನ್ನ ಒಪಿನಿಯನ್ ಬೊಕದಾತನ ತೂಕ ನೆತ್ತ ಬಗ್ಗೆ ಎರೆಗಾಣದಲ್ಲ ಪನ್ರೆ ಇತ್ತುಂಡ ಹಾಂ ಪನ್ಲೆ ಪಂದಿ ಎರೆಗಾಂಡಲ ಆಂಡ ಕಮೆಂಟ್ ಮಲ್ಪ್ಲೆ ತೂಕ ದಾದಾ. ಬೇಗ ಅಲ್ಪೊಡಿ ಓಲು ಗಂಟು ಓಲ್ ಗಂಟೆ ಅಂತ ಇಕ್ಕ ಟೈಟ್ ಮಾಡ್ತಾರೆ ಬೊರ್ಚಿ ಉಂತ್ಯಾ ಬೊರ್ಚಿ ಟೈಟ್ ಮಾಡು ಬೊರ್ಚಿ ಉಂತ್ಯಾ ಬೊರ್ಚಿ ಉಂತ್ಯಾ ಯಾಕೆ ಎನ್ನೆ ಕಟಿಂಗ್ ಪ್ಲಾನ್ ಕಾಣ್ಲೆ ಓಯ್ ಕಟಿಂಗ್ ಪ್ಲಾನ್ ಒಂದು ಸ್ಕ್ರೂ ಡ್ರೈವರ್ ಕಾಣ್ಲೆ ದಾದಿಯಮ್ಮ ಇರು ಕಾಣ್ಲಾಗ ನಿಂಚ ಎಕ್ಸೈಸ್ ಅಲ್ಪೊಡಿ ಎಡ್ಡಿರಿ ಹಾಂ ಗಿರಾವಾರಿ ಇರುವೆ ಭಲೆ ಕೊಚ್ಚಿಲೆ ಸರಿ ಕೊಚ್ಚಿಲೆ ಅವು ಎಂಚಿನ ನಿಂಚ ರಡ್ಡೆ ನಿಂಚ ಮುಟ್ಟ ಕನೋಡು ಕೆರಿ ದೆತ್ತೆರ್ಲ ಗಡಿ ಇಂದೆ ಜ್ಯುವೆಲ್ಲರ್ಸ್ ಎಲ್ಲ ಪೂರ ಬಂದಿಯೇ ಓಯ್ ಹಾಕ್ಲೆ ಬೊರ್ಚಿ ಜ್ಯುವೆಲ್ಲರ್ಸ್ ಪೂರ ಬಂದು ಬಿಡ್ಲೆ ಬೊರ್ಚಿ ಗೆಜ್ಜೆ ಐತು ದಿನ ಮೂಲೆಡಿತ್ತು ಪಂಡ ದೆತಿ ಇದಿತ್ತ ಲೂಸ್ ಆದಿತ್ತು ಜಾರೋದಿತ್ತು ನೀ ದಾಯ ಪಾಡ್ನೆ ದಾಯ ಪಾಡ್ನೆ ಗೊತ್ತಾನ ವರ್ಷ ಬತ್ತನದ ಅಂಚೆ ಕಾರ್ ಕಪ್ಪ ನೈಕ್ಯಾನ್ ಪಾಡ್ನ ಗೆಜ್ಜೆ ಇತ್ತೆ ಅತ್ತೊಂಜಿ ಸಬ್ಸ್ಕ್ರೈಬರ್ ಎಂಕು ಮೆಸೇಜ್ ಮಲ್ತು ಕೇಂಡೇರು ವಾಟ್ಸಪ್ ಈ ನೀರ್ನ ಕಾರ್ದ ಗೆಜ್ಜೆ ಐದಾರ ಪಂದ್ ಅಪ್ಪಂಡ ಆರು ಕೇಂಡೇರು ಅಂಚ ಏತೋ ಜನ ಎನ್ನೊಂದು ಇಪ್ಪರು ಬಗೆ ಎನ್ನ ಇಲ್ಲಡೆ ಎನ್ನ ಕಾರ್ದ ಶಬ್ದ ಕಾರ್ದ ಜಿಂಕ್ ಜಿಂಕ್ ಗೆಜ್ಜಕ್ಕೆ ಏನಂದೆ ಅದನಾ ಮಿಸ್ಸಿಂಗ್ ಎನ್ನ ಇಲ್ಲ ಫುಲ್ ಮೌನ ಮೌನ ಎಂಕಲ ಒಯ್ತೆ ಬತ್ತನಂದು ಗೊತ್ತಾಪುಜಿ ಪೊಣ್ಣು ಎಡ್ಡೆ ಆಪುಂಡು ಅಲ್ಪ ಅಲ್ಪ ಕುಲೊಂದು ಒಂದು ಇಜ್ಜಿ ಒಯ್ತೆ ಬರ್ಪುಂಡು ಜಿಂಕ್ ಚಿಕ್ಕ ಜಿಂಕ್ ಚಿಕ್ಕ ಎಡ್ಡೆ ಆಪುಂಡು ಬೇಯ್ಪಾಯರ ಒಲ್ಪಲ ಕುಲೊಂದತೆ ಚಿಕ್ಕ ಜಿಂಕ್ ಚಿಕ್ಕ ನಾನ ಗೆಜ್ಜೆ ಪಾಡ್ಲ ಯಾನ್ಲದೆ ಇದಿನ ಐಕೆ ಲಾಕ್ ಡೌನ್ ಬಾರಿ ನಡಪುಂಡಾರ್ನ ಐಕೆ ಎನ್ನ ಗೆಜ್ಜೆ ಸೌಂಡ್ ಇತ್ತುನ ಗೆಜ್ಜೆ ಸೌಂಡ್ ಇತ್ತುನ ರಪಕ ಆಪುಂಡಾತ ಅಲರ್ಟ್ ಆಪೇರತ ಐಕ್ ಐಕ್ ಗೆಜ್ಜೆನೆ ಇದೀನಿ ಮೆಲ್ಲ ಪೋದು ರೆಡ್ ಹ್ಯಾಂಡ್ ಅದು ಪತ್ತುಗಾನ್ ಹಲೋ ಅಂದೆ ಪುಟ್ಟ ಇಜ್ಜಿ ಪುಟ್ಟ ಅಂದೆ ಬಾಬಾ ಆ ಮುಂಡರೆ ಬಾಬಾ ಇರು ಆ ಮುಂಡರೆ ಬಾಬಾ ಆ ಮುಂತು ಜರ್ನಾಡ ಕಟ್ಟಿ ಕೊಂಚಪ್ಪು ಬಾರ್ದಾನ ಉಲ್ಲೆ ಮಗೈರಿ ನಿಕ್ಲೆ ಆ ಬಾಲೆಗೆ ದಾತಾಳ ಫ್ರ್ಯಾಂಕ್ ಮಾಡ್ತಿಜ್ಜಿಂಡ ಆ ಪೂಜ ನೀರು ದಾತಿ ಚೋಚಿಲೆ ಬಂಗಾರಿ ನೀರು ಚಾಚಿಲೆ ಆ ಮುಂಡಾರೆ ಇನಿ ಶುಕ್ರವಾರ ತಿರೇಗ್ ಇನ್ನೆರೆಗ್ ಜಪ್ಪಂದು ಆಮು ಕೊಜಾಪುರ ತಿಂದೆ ಖಾಲಿಯಾ ತಿಂದೇನಾ ಬೊಕ ತಿಂದೇನಾ ನಾಳೆ ಕಲಿತೀಯ ಅರ್ತೆ ಚಟ್ನಿ ಆವ್ಯ ಅರ್ತೆ ಚಟ್ನಿ ನಾವು ತರಕಾರಿ ಕುರಿ ಒಂದು ಚಟ್ನಿ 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 ಅಲ್ಲ ಸೋಕ ಅರ್ತಿದ ಚಟ್ನಿ ಇಂಕ ಅರ್ತಿದ ಚಟ್ನಿ ಬನ್ನ ನೆನಪಾಂಡು ಅರ್ತಿ ಅರ್ತಿದ ಅರ್ತಿ ನನಲ ಉಂಡು ಅರ್ತಿ ನನಲ ಉಂಡು ಅರ್ತಿ ಉಂಡು ಸುಮಾರು ಅಂಚನೆ ಅರ್ತಿ ಪನ್ನ ನೆನಪಾಂಡು ಅರ್ತಿ ಕೊಡ್ತಿನ ಅಜ್ಜರು ಸುಮಾರು ದಿನಾರ್ದಿಂಚಿ ತೋಜೊಂದಿಜ್ಜರು ಬರೋಂದಿಜ್ಜರು ಬೆರ್ಲ ಮುರಣಿಡ್ದಿಂಚಿ ಪನೊಂದು ಉಲ್ಲೇರು ಅಜ್ಜರು ಉಲ್ಲೇರು ಅಜ್ಜರು ತೋಜ್ಜರು ಅಜ್ಜರು ತೋಜ್ಜರು ಅಂದು ಒಲು ಹುಷಾರಿಜ್ಜದ ಅನ್ನ ಹುಷಾರಿಜ್ಜದ ಅನ್ನ ಅಂದ್ ಪನೋ ಒಂದೆತ್ತೆ ಎಂಕ್ಲು ತೂನಾಗ ಅಜ್ಜರು ತೀರ್ಪೋಯರು ಎಂಕ್ಲೆ ಗೊತ್ತೇ ಇಜ್ಜ ಅವಲ ತೀರ್ಪೋದೆ ತಿನ್ನಾತ ನಿಮ್ರಣಿ ಗೊತ್ತಾನಾಗ ತೀರ್ಪೋದ ಐದು ದಿನ ಆತನ್ಗೆ ಎಂಕುಲು ಹುಷಾರಿಜ್ಜಿ ಜಸ್ಟ್ ಹುಷಾರಾದ ಬರುವೇರು ಎಂತಿಪ್ಪ ಎಂತಿತ್ತ ಬೇಜಾರಾಪುಂಡು ಅರ್ತಿ ತೂನಾಗ ನೆನಪಾಪುಂಡು ಅಜ್ಜೆರ್ನ ಇರೆಗ್ ಮಡಲ್ದ ಒಲ್ಲಿಟ್ಟು ಪೂರ ಮಲ್ಪೆರ ಗೊತ್ತು ಇಜ್ಜ ಗೊಬ್ಬುನದ್ರ ಮೀನು ಸ್ಟಾರ್ ಮೀನಿತೆ ಬರ್ಸಾತ ಏತು ಮಾತ ಗೊಬ್ಬುನುಂಡು ಅಲ್ಲಾಗುಲ್ಲ ನೀರ ನೀರಲ್ಲಿ ಬೇರ ಶುಂಠಿಕಾಯಿ ಚಕ್ರ ಸಿಂಬಾ ಈ cooker rice pot the rice ದವಿ ಆ ಫ್ರಿಜ್ ಲಗಡೆ ತೆಪ್ಪನೆ ಬೊಟ್ಟು ಬೊಟ್ಟದು ಇಂದ ನಾಡಿಯ ಇಂದ ಇಂದ ಆ ನಿಕ್ಲೆ ತರಕಾರಿ ಆಪುಜಿ ಆದ ತರಕಾರಿ ಇತ್ತನಲ್ಲ ಚಟ್ನಿ ತುಂಬಾ ಬಟಾಟೆ ಎತ್ತಲ ಇಂದ ನಿಕ್ಲೆ ಉರು ಇಜ್ಜಿ ಇಂದ ಬೇಡ ಅಂದು ನಿಕ್ಕುಲ ಅತ್ತ ನಿಕ್ಕುಲ್ ಮಲ್ಪರ ಬುಡಂದಡ ತಾ ನಮ್ಮನೆ ಮುಂಗೆ ಬೈದೀನಿ ಇಂದ she ಬಟಾಟೆ ತರಕಾರಿ ಪೂರ ಮುಂಗೆ ಬರ್ ಬಟಾಟೆ ಮುಂಗೆ ಬೈದುಂಡು ಕ್ಯಾಬೇಜ್ ಬಾಡೊಂದುಂಡು ಬೊಕದಾದುಂಡಿ ಬೀನ್ಸ್ ಹೌದಾ ಈಗ ಅವು ಪಡವು ಎಡ್ಡೆ ಉಂಡು ಲತ್ತು ಲತ್ತು ಬೀನ್ಸ್ ಲೆಕ್ಕ ದೀತೀನಿ ಅದು ಕೆರೆಂಗದ ಬಾಜಿ ಮನ್ಪೆ ಅಂದು ಮಾತರಗಳ ಗೊತ್ತುಂಡ ಗೊತ್ತು ಅವು ಕಾಯಿ ಮುಂಚಿ ಅವು ಬಿನ್ಸತೆ ಏರ್ಕೊರ್ ನೀರಿಗೆ ಇಂದು ಕಾಯಿ ಮುಂಚಿ ಅದು ಇಂದು ವಾ ಊರ್ದ ಕಾಯಿ ಮುಂಚಿ ಟೊಮೆಟೊನಾ ಕಾಯಿ ಮುಂಚಿ ಶುಂಠಿಯಾ ನೆ ಶುಂಠಿ ನಿಕ್ಲೆ ಕೆರೆಂಗದ ಬಾಜಿ ಗೊತ್ತುಂಡ ಇಜ್ಜ ಗೊತ್ತುಜ್ಜಿ ಆಂಡಲ ಗೊತ್ತಿ ಜನಕ್ಲೆ ಗೊತ್ತಾವು ಪನ್ಪೆ ಫಸ್ಟ್ ಕೆರೆಂಗನ ಗುರಿಂಚ ಎಲ್ಲಿ ಕಟ್ ಮಾಡ್ತಾರೆ ನೋಡಿ ಇಂಚ ಒಕ್ಕ ಒಂಜಿ ಒಗ್ಗರಣೆ ದೀಪುನು ಸಾಸಿವೆ ಉದ್ದಿನ ಬೇಳೆ ಬೊಕ್ಕ ನೀರುಳ್ಳಿ ಕಾಯಿ ಮುಂಚಿ ಕರಿಬೇವು ಸೊಪ್ಪು ಪೂರ ಪಾದೊಂಜಿ ಒಗ್ಗರಣೆ ದೀಪುನು ಕೆರೆಂಗು ಪಾಡ್ದಾಯ್ ಬೊಕ್ಕ ರುಚಿಗೆ ಚೂರು ಉಪ್ಪು ಬೊಕ್ಕ ಚೂರು ಚೀಪೆಗ್ ಬೆಲ್ಲ ಲಾಪುಂಡು ಸಕ್ಕರೆ ಲಾಪುಂಡು ಬೊಕ್ಕ ಚೂರು ತಾರಾಯಿ ಬೊಕ್ಕ ಕೆರೆಂಗು ಬೇಯರೆ ನೀರು ಈತೆನ್ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಂತದು ಬಾಯಿ ಮುಚ್ಚಿದು ಬೇಯ್ಪಾಂಡ ಆಂಡ್ ಕೆರೆಂಗ್ ಬಾಜಿ ರೆಡಿ ಆಂಡ್ ಸೂಪರ್ ಆಪುಂಡು. ರೆಡಿ ಆಂಡ್ ಕೆರೆಂಗ್ದ ಬಾಜಿ. ಕೆಂಪು ಸೀರೆ ರೆಡಿ ಅಣ್ಣ. ನಾಳೆ ಹಾಕ್ತೀರಾ? ಇನ್ನು ಕತ್ಲಾಯ್ತಲ್ಲ, ಅವ್ರು ಹೋಗಿ ಆಗ್ತಲ್ಲ. ಆಯ್ತು. ಹಾಂ ಹಾಂ ಬಂಜಿತುಲೆ ಎಕ್ಸೈಸ್ ಮನ್ಪೊಡಿ ಏರು ನಮಕೊಂಜಿ ಮಲ್ಲ ಸಮಸ್ಯೆ ಬರ್ಸ ಬನ್ನ ಒಂಜಿ ಚೂರು ಬರ್ಸ ಒಂಜಿ ಚೂರು ಗಾಳಿ ಬತ್ತಿ ಕೂಡಲೇ ಕರೆಂಟ್ ಇಪ್ಪೆರಿಜ್ಜಿ ಇಲ್ಲಾಗಿತ್ತನ ಪಂಪ್ ಸೆಟ್ಟಿಗಿಜ್ಜಿ ಪಂಪ್ ಸೆಟ್ಟಿಗಿತ್ತನ ಇಲ್ಲಾಗಿಜ್ಜಿ ಇನ್ನು ನಮಕ್ ನೀರಿಜ್ಜಿ ಪಂಪ್ ಸೆಟ್ಟಡ್ ಕರೆಂಟ್ ಇಜ್ಜಿ ಒಂಜಿ ಲೈನ್ ಅಂಚ ಯಜಮಾನ್ರು ಲೈನ್ ಮ್ಯಾನ್ ಕಾಲ್ ಮಲ್ತೇರು ಲೈನ್ ಮ್ಯಾನ್ಗ್ ಆರು ಎಲ್ಲೆ ಬರ್ಪೆ ಬಣ್ಣಕ್ಕೆ ಕೂಡ ಮೇಯ್ನ್ ಮೇಯ್ನ್ ಲೈನ್ ಮ್ಯಾನ್ K ಬಿದಾರಿಗೆ ಕಾಲ್ ಮಲ್ತೊಂದುಲ್ಲೇರು. ಹಲೋ, ಒಂದು ಲೈನ್ ಪಂಪ್ ಲೈನ್ ಇಲ್ಲ ಇಲ್ಲಿ ಫ್ಲೈಡ್ ಬ್ಯಾಟ್ರಿ ಹತ್ರ ಇಲ್ಲ. ಲೈನ್ ಸರಿ ಇಲ್ಲ, ಮೊನ್ನೆ ಸಹ ಹಾಗೆ ಆಗಿದೆ. ಮೊನ್ನೆ ಸಹ ಹಾಗೆ ಇತ್ತು, ಲೈನ್ ಸರಿ ಇರಲಿಲ್ಲ. ಯಾವ ಶಾಲೆಯಲ್ಲಿ ಕನ್ನಡ ಕಲ್ತದ್ದು? ಇಂಗ್ಲೀಷಲ್ಲಿ ಮಾತಾಡಬೇಕು. ಓಕೆ ಗಾಯ್ಸ್, ಇಡೀ ಈ ವ್ಲಾಗನ್ನು ಮುಗಿಪುಗ. Thanks for watching. ತಿಕ್ಕಗನನ ಎಲ್ಲದ ವೀಡಿಯೋಡು ಆತ್ನೇಟ. ಟೇಕ್ ಕೇರ್, ಬಾಯ್ ಬಾಯ್. ಇಡೆ ಮುಟ್ಟದು ಬರ್ತಾರೆ. ಪ್ಲೀಸ್ ಒಂಜಿ ಲೈಕ್ ಮಲ್ಪ್ಲನ್ ಅಂಚನೆ ಸಬ್ಸ್ಕ್ರೈಬ್ ಶೇರ್ ಮಲ್ಪರೆ ಮರ ಬರ್ಚಿ. ಬಾಯ್ ಬಾಯ್. ನನ್ನ ಉಪದ್ರಕ್ಕೆ ಓಡಿದ್ರು.